ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಯಕ್ಷಿತಾ ಹ್ಯಾಪಿ ಫ್ಯಾಮಿಲಿ ಏನು ಚಲೋ ಮಾತೆಲ್ಲ. ಸೊ ಯಾರು ಅಂಕಿ ಬಜೆಟ್ ಉಳ್ಳ ಲಕ್ಕೊಡಾತೆ ಅಂಚೆಗೆ ಒಂದು ಡೈಲಿ ಬ್ಲಾಗ್ ಮಾಡ್ಬೇಕಪ್ಪ ಅಂದು ಕಶಿಂತಲಿ ಏಪ ಲಕ್ಕದೆ ಈ ಚಳಿಕ್ ದಾಯನ್ ಲಕ್ಕೊಂದು ನಮಗೆ ಬೇಗ ದಾಯನ್ ಲಕ್ಕೊಂದು ಚಳಿಕ್ ತಿಳಿಪ್ಪಿ. ಸೊ ಯಾರು ಇದ್ದಾರ ಲಕ್ಕೊಡಾತೆ ಜೆತ್ತುಗಲ್. ಸೊ ಇನ್ನು ಸ್ಕೂಲ್ ಉಂಟಿರ್ತಾಗಲ್ಲ ಬಾಕ್ಸ್ ರೆಡಿ ಮನ್ಪುಡು ಶೆಟ್ರನ್ನ ಕೈಟೊಂದು ಇಲ್ಲೇ ಕಜ ಉಂಡು ಕೈಕಿತ್ತೆ ನಾನು ಮಂಗೆ ಅನ್ಪುನೆ ಇಂಚಾಣ್ಲ ಹೋಯ್ತು ಆ ಬಾಯಿಗೆ ಪೋಡಾತಂದು ಆ ಕಜವು. ಸೊ ಇಂಥ ದಿನ ಎಂಚ ಪೋಪು ಬಂದು ಇಂಥ ವ್ಲಾಗ್ ನಿಂಗೆ ಶೇರ್ ಮನ್ಪೆ ಅಂಜನೆ ಅಶ್ವಿನ ಇನಿ ಫುಡ್ ಈಗ ಬಲ್ಪ ಮಧ್ಯಾಹ್ನ ಬೈಯಾಗ ದಾದ ಫುಡ್ ಕೊಟ್ಟು ಬಂದು ಎಲ್ಲ ಇಂಥ ವ್ಲಾಗ್ಗಳನ್ನು ಶೇರ್ ಮಾಡ್ಕೊಂಡಲ್ಲೇ ಹೋಪ್ ಇಂಥ ವೀಡಿಯೋನಿಗೆ ಇಷ್ಟ ಆಗಿದೆ. ಸೊ ಅಂಜನೆ ಮೇಲೆ ಸ್ಟಾರ್ಟ್ ಮಾಡ್ಬೇಕು ಇಂಥ ವೀಡಿಯೋ ಕೋರ್ ಕಜ ಓಣ್ ಕಜ ಉಂಡು ಉಂಡು ಮಾರನೆ ಕದ ಉಂಡು ಎಡ್ಡ ಊರ್ನೆ ನಾನು ಹೋಯ್ತು ಕೈದ ತಂದೆಲ್ಲ ಜೋರು ಬಿಳಿಪಿ ಓರದ್ದು ಲಕ್ಕಲ ಅಕ್ಕನ ಅಕ್ಕನ ಲಕ್ಕಲ ಲಕ್ಕರಣ ಅಕ್ಕ ಲಕ್ಕಲ ಅಕ್ಕನ ಲಕ್ಕಲ ಯಾವತ್ತು ಚೂರು ಯಾರಾ ಕರಿಂಡಾ కొంచెం పాడాడా చూరు మిక్స్ అని తినపానా. Please no. It's a main seat. It's a TV bill. Main seat. Which one? We can cook also or we can plant. So friends, box ready after the lunch snacks water bottle. Sorry, napkin. So ready. ರುದ್ಯಾಗ ಉಣ್ಪಾವಡು ಕೊಜಪ್ಪಲ ಸಾರ್ಲ ರುದ್ಯ ಸೂಪರ್ ಅದ ಡೈಲಿ ಒನಸ್ತೆ ಬಲ್ಪುಗು ಟೈಮ್ ಆನ್ ಬರ್ತಂದು ಬೇಗ ಬೇಗ. ರುದ್ಯ ಇಸ್ ರೆಡಿ. ಬಾಯ್ 600 ಎನ್ನ ಡೈಲಿ ವ್ಲಾಗ್ ಬೊಲ್ಪುದ ನೇಚರ್ ತುಲೆ ಎಂಚ ಉಂಡು ಒಂದು ಸೂಪರ್ ಉಂಡು. ಮಾತ ಗ್ರೀನ್ ಸ್ನೋ ಮಾತೆಲ್ಲ ಉಂಡು. ಮತ್ತೆ ವೇಟಿಂಗ್ ಬಸ್ಸಿಗೆ ಗಟ್ಟಿ ಅದು ಕಟ್ಟದು ಬಿಸಿ ಎಲ್ಲ ವಿಡಿಯೋ ಬಸ್ ವೆಲ್ಕಮ್ ಬ್ಯಾಕ್. ಆ್ಯಂಡ್ ಸ್ಕೂಲ್ ಬಸ್ ಪೋಂಡು
ಅಂಚೆತ್ತೆ ನನ್ನ ಕಶುಗು ಮಣ್ಣಿ ಅವಡು ಆ್ಯಪ್ ಉಂಡು ಇನ್ಸ್ಟಾಗ್ರಾಮ್ದು ಒಂಜಿ ಪೇಜ್ ಉಂಡು ಸೈಡ್ದು ಮಣ್ಣಿದ ಪೊಡಿ ತರ್ಪದಿತ್ತೆ ಸತ್ವ ಮಾವು ಪಂಡದು ಒಂಜಿ ಬೊಕ್ಕ ಬನಾನದ ಒಂಜಿ 2 ಪ್ಯಾಕೆಟ್ ತರ್ಪದಿತ್ತೆ ಮಣ್ಣಿದ ಪೊಡಿ ಅವು ಸತ್ವ ಮಾವುದ ಕಂಪ್ಲೀಟ್ ಖಾಲಿ ಆಂಡ್ ಎಡ್ಡೆ ಉಂಡು ಪಂಡೈಕ್ ಸಕ್ಕರೆ ಉಪ್ಪು ದಾಲ ಪಾಡ್ತಿಪ್ಪುಜೇರು ಪ್ರಿಸರ್ವೇಟಿವ್ಲ ಪಾಡ್ತಿಪ್ಪುಜೇರು ಅಂಚೆತ್ತೆ ಏನು ಬನಾನದೊಂಜಿ ಉಂಟು ಪ್ಯಾಕೆಟ್ ಸೊ ಐತ ಮಣ್ಣಿ ಮಂತ್ ಕೊರ್ಪನೆ ಬಲ್ಪುಗು ಸೊ ಇಂತೆ ತೋಜ್ಪೊಟ್ಟಿಗೆ ಶೇರ್ ಮನ್ಪೆ ಫ್ರೆಂಡ್ಸ್ ಒಂದುವೆ ಟಾಟ್ಸ್ ಆ್ಯಂಡ್ ಮೋಮ್ಸ್ ಬಂದು ಐತ ಮಣ್ಣಿದ ಪುಡಿ ಸೊ ನೆಟ್ಟು ಸೊ ಒಂಜಿ ಸ್ಪೂನ್ ಒಂಜರ ಸ್ಪೂನ್ ಯಾರು ಜೋರು ಬಡ ಮಂಚ 2 ಸ್ಪೂನ್ ಸಾಕು ಆ್ಯಪಲ್ ಉಂಡತ್ತೆ ಸೊ ಆ್ಯಪಲ್ನ ಬೇಯ್ಪದು ಐನ್ಲ ಪಾಡೊಂಡೆ ಒಂಚೂರು ಬುಡಿತಂಡ ಬೆಲ್ಲದ ಪುಡಿ ಪಾಡೊಂಡೆ ಸೊ ಇಂಚೊಂದು ಗೈಸ್ ನೀರು ಆ್ಯಡ್ ಅನ್ಪೋಡು ಎಟ್ಲ ನೀರು ಬೇಕು ಒಂಚೂರು ಯಾವ ನೀರು ಸೋಪ್ ಮಿಕ್ಸ್ ಮಾಡ್ತದೆ ನನ್ನ ಗ್ಯಾಸ್ ಹಾಕ್ಲಿಕ್ಕೆ ನಿಮಿಷ ಫಟೋ ಹಾಕ್ಬೋದು ಚೂರಿ ಮತ್ತು ಚೂರು ದಪ್ಪನೇ ಕೊರಪೆ ಫ್ರೂಟ್ಸ್ ಆ್ಯಡ್ ಮಾಡ್ಕೊಂಡು ಸ್ವೀಟ್ ಹಾಕ್ಬೋದು ಬದಾತನೆಂದೆ ಸೊ ಮಣ್ಣಿ ತಿನ್ಪುನೆ ನಮ್ಮ ಆಂಡಾರ ತಿಂದಿದ ಆಂಡಾತ್ ನಾನು 4 ಬಾಯಿ ತಿನ್ಪುನೆ ಬೊಕ್ಕ ಹಲೋ ಫ್ರೆಂಡ್ಸ್ ವೆಲ್ಕಮ್ ಬ್ಯಾಕ್ ಸೊ ಬ್ರೇಕ್ಫಾಸ್ಟ್ ಮತ್ತು ಅದು ದೋಸೆ ಎಲ್ಲ ತುರೆಲ್ಲ ಬೇಳೆಲ್ಲ ಪಾಡ್ನ ಹಂಚಿನ ಒಂಜಿ ಸಾಂಬಾರು ಇತ್ತಂದು ಬುಲ್ಪ ಬಾಕ್ಸ್ ಪಾಡ್ನ ತುಯ್ಯಾರತ್ತ ಸೊ ಅವೇ ಸಾಂಬಾರು ನೀರು ಬುಡ್ದೊಡ್ಪೆ ಮಾಮಿ ಸೊ ಅಂಚ ನೈಟ್ ಚಾ ಮತ್ತು ಪರ್ದು ಐತೆ ಅಂಗಡಿಗೆ ಬಿದಡೊಂದಲ್ಲೇ ಸೊ ಟೈಮ್ ಆಂಡು ಲೇಟ್ ಆಂಡು ನಾ ಒರ್ಮ್ ಬರ್ರೆ ಆಂಡು ಲೆಟ್ಸ್ ಗೋ ಓ ಪೆಟ್ರೋಲ್ ಹೆಚ್ಚಿಗೆ ಗಾಡಿ ಏರಿಯಾಗೆ ತಿಕ್ನಾಗೆ ಪಾಂಡೊಂದು ವೀಡಿಯೋಸ್ ಪಾಡೊಂದಿಪ್ಪೆ ಪಂಡ ಇಂಕ ಡೈಲಿ ಬ್ಲಾಗ್ಸ್ ಇಂಟ್ರೆಸ್ಟ್ ಉಂಡು ಮನ್ಪೇರೆ ಬೊಕ ಟೈಮ್ಲ ಯಾರು ಒಂದಿಜ್ಜಿ ಬೊಕ ವ್ಯೂಸ್ಲ ಬರ್ಪುಜಿ ಅಂಚ ಮತ್ತು ಅದು ಇಂಕ ಬೊರ್ಚಿನ ನಾವು ಉಂಡು ಸಂಜೆ ನಾನು ಪಂಡ ಬೇತೊಂಜಿ ಚಾನಲ್ ಕ್ರಿಯೇಟ್ ಮಲ್ತದು ಸೊ ಐಟಿ ಅನ್ನ ಟ್ಯೂಷನ್ ಕ್ಲಾಸ್ದ ಕೆಲವು ಪಾಠದ ಎಕ್ಸ್ಪ್ಲನೇಷನ್ ಅಂಚ ಮತ್ತು ಮಲ್ತೊಂದಿತ್ತೆ ಸೊ ಇಂಕ ಅಪ್ಪುಂಡು ಆ ಚಾನಲ್ ಬುಡ್ಚಿ ಇಂದುವೆ ಚಾನಲ್ ಪಾಡೋದೆ ಪಂಡ ಒಂಜಿ ಚಾನಲ್ ಅದೇನು ವೀಡಿಯೋಸ್ ಪಾಡೋಡು ಆಪುಂಡು ಸೊ ಅಂಚದೇನು ಟ್ಯೂಷನ್ ಕ್ಲಾಸ್ ಬಂದೊಂಜಿ ಬೇತೇನೆ ಒಂಜಿ ಚಾನಲ್ ಕ್ರಿಯೇಟ್ ಮಲ್ತಿತ್ತೆ ಸೊ ಐತ ಬದಲೇನು
ಇಂದುವೆ ಚಾನಲ್ ಪಾಡೋಡು ಬಂದು ಡಿಸೈಡ್ ಮಾಡ್ತದೆ ಬೊಕ್ಕ ತುಕ ದಾದಾಪನ ಬಂದು ಬೊಕ್ಕ ಬೇತನೇ ಒಂದು ಚಾನಲ್ ಕ್ರಿಯೇಟ್ ಮಾಡ್ತದೆ ಸೊ ಐನು ಮಿತ್ತುಕೊಣಾರ ಮಸ್ತ್ ಕಷ್ಟ ಉಂಡು ಸೊ ಆಲ್ರೆಡಿ ಈಗ ಈ ಚಾನಲ್ಡೆ ಪಾಡೋಡು ಡಿಸೈಡ್ ಮಾಡ್ತದೆ ಸೊ ನಿಕ್ಲಂದಲ್ಲ ಒಪಿನಿಯನ್ ಇತ್ತನೆ ಇಂಕ ಶೇರ್ ಮಾಡ್ಕೊಳ್ಳಿ ಮನಸ್ಸಿಜ್ಜಿ ಬೊಕ್ಕ ಟೂ ವೀಲರ್ದ ವೀಡಿಯೋಸ್ ಪಂಡಲ ಎಡ್ಡೆ ವ್ಯೂಸ್ ಪೋನುಂಡು ಈ ಚಾನಲ್ಡ್ ಸೊ ತೋಡು ಅಂದರೆ ಟೂ ವೀಲರ್ ಪಂಡ ಓವು ಹೆಚ್ಚ ವ್ಯೂಸ್ ಪೋಪುನೆ ಐನು ಕಾನ್ಸಂಟ್ರೇಟ್ ಮಾಡ್ಕೊ ನಾವು ಇಂಪಾರ್ಟೆಂಟ್ ಆಪುಂಡು ಇಂಕ್ ಪಕ್ಕಡೆ ಡೈಲಿ ವ್ಲಾಗ್ಸ್ ಮಂತದೆ ವ್ಯೂಸ್ ಬರ್ತದೆ ಪಕ್ಕಡೆ ಟೈಮ್ ವೇಸ್ಟ್ ಮನ್ಪೋಡೊಂದು ಥಿಂಕ್ ಮಂತುದುಲ್ಲೆ ಸೊ ನಿಕ್ಲಂದೆಲ್ಲ ಸಜೆಷನ್ ಇತ್ತನ ಕೊರೊಲಿ ಸೊ ಮೇನ್ಲಿ ನಾನು ಟೂ ವೀಲರ್ದ ವೀಡಿಯೋಸ್ ಬೊಕ್ಕ ಟ್ಯೂಷನ್ ಕ್ಲಾಸ್ದ ವೀಡಿಯೋಸ್ ಈ ಚಾನಲ್ ಪಾಡೋಡುಂದುಲ್ಲೆ ಮಿಡ್ಲ್ ಒಂಜಿ ಡೈಲಿ ವ್ಲಾಗ್ಸ್ಲ ಇನ್ಕ್ಲೂಡ್ ಮನ್ಪೋಡೊಂದು ಥಿಂಕ್ ಮಂತೊಂದುಲ್ಲೆ ಸೊ ಏನು ಏಪ ಇಂಪ್ಲಿಮೆಂಟ್ ಮಾಡ್ತೀನಿ ತುಕ್ಕ ಬ್ಯಾಕ್ ಆ್ಯಂಡ್ ಇತ್ತೆ ಮಧ್ಯಾಹ್ನ ಆಂಡ್ ಇತ್ತೆ ಕರ್ಷಕ ಮಣ್ಣಿ ಮೆಂಪರುಂಡು ಮಧ್ಯಾಹ್ನಕ್ಕೆ ಸೊ ಮಧ್ಯಾಹ್ನ ಬರ್ತದೆ ನಾನು ದದಾನ ತರಕಾರಿ ಪಾಡ್ದು ಈಗ ಮಣ್ಣಿ ತರಕಾರಿ ಪ್ಲಸ್ ಉಂಪು ರಡ್ಲ ಮಿಕ್ಸ್ ಮಾಡ್ತಿದ್ದು ಮಣ್ಣಿ ಮನ್ಪೆ ಸೊ ಅಂಚಿತ್ತೆ ತರಕಾರಿ ಕಟ್ ಮಾಡ್ತಂಗ ನಾನು ನೆಂದತ್ತೊಂದು ಸೊ ನೆಟ್ ಕ್ಯಾರೆಟ್ ನೆಟ್ಟೊಂದು ಮನ್ಪೆ ದಯಪಂಡ ನಮ್ಮ ಕಟ್ ಮಂತ್ ಪಾಂಡ ಕ್ಯಾರೆಟ್ ಬೇಗ ಬೇಯ್ಪುಜ್ಜಿ ಸೊ ಐಕ್ಯಾನ ನೆನ್ನೆ ತವತ್ತೆ ಚೂರಿ ಆಡು ತುರೇಲ ಇರ್ತಂಡೆ ಸೊ ತುರೇಲ ಒಂದು ತುರೇಲ ಆ್ಯಡ್ ಆನ್ಪೆ ಕ್ಯಾರೆಟ್ ತೌತೆ ತುರೆ ಈತ ಐಟಮ್ಸ್ ಉಂಡು ನಾನು ಮಾತ ಪಾಡುಜು ಒಂಚೂರು ಯಾವಾಗ ಇದು ಜಿಂಪುಜೆ ಸೊ ಬೊಕ್ಕ ಮೀನು ಬಟಾಣಿ ನೊಣರು ಕೊರೊಳಿ ಒಂಜಿ ಸ್ಪೂನ್ ಅದು ಪಾಡೊಂದೆ ಅವತ್ತೊಟ್ಟು ಮತ್ತೆ ನೀರು ಇಪ್ಪುನಿಂಡು ಅದು ಸೊ ನೀರು ಆ್ಯಡ್ ಮಾಡ್ಕೊಂಡು ಬಿಸಿ ಓಡಿದ್ರೆ ಆ್ಯಡ್ ಮಾಡ್ಕೊಂಡ ಚಪ್ಪೆ ತಿಂದರೆ ಹಾಕುದು ಒಂಚೂರು ಉಪ್ಪು ಹಾಕ್ತೆ ಫ್ರೆಂಡ್ಸ್ ಒಂಚೂರು ನೆಯ್ಯಿ ಆ್ಯಡ್ ಮಾಡ್ಕೊಂಡೆ ಬಾ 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 ಫ್ಯಾನ್ ಆಫ್ ಅಂತದೆ ಮಿನ್ನು ಇಡಲ್ಲ ಬಾಳೆಕಾಯಿ ಓಲ್ ಮೊಬೈಲ್ ದಿಯರ್ಲ ಗೊತ್ತು ಜೇನು ಇಪ್ಪು ನೆಟ್ ಸೊ ಅಂಚಾದ ಜಾಸ್ತಿ ವ್ಲಾಗ್ಸ್ ಐಕೆ ಪಾಡು ಮೊಬೈಲ್ ತೂಂಡ ಹೋಯ್ತುಂಡು
ಅಲ್ವಾ ಮಿಕ್ಸಿ ರನ್ ಆಗೋದೈತಿ. ಮಧ್ಯಾಹ್ನದ ಫುಡ್ ಮುಗಿಂಡು ನಾನು ಕತ್ತಲದ ದಾದ ಅಂತ ಬಂದು ತೋರಿಸ್ಪಾವೆ. ಸೊ ಕೀಪ್ ವಾಚಿಂಗ್. ರಾಗಿ ಫ್ರೆಂಡ್ಸ್, ನಾನು ಕತ್ತಲೆಗೆ ರಾಗಿದ ಮಣ್ಣಿ ಕೊರ್ಪೆ ಆ್ಯಂಡ್ ರಾಗಿನ ಬಣ್ಣ ಮೊಳಕೆ ಬರ್ಪಾವೆ. ದುಮ್ನಾಣಿ ಕತ್ತಲೆಗೆ ಇಂಕೆ ಏತು ಬೋಡು ರಾಗಿ ಆತ ರಾಗಿನ್ಗೆ ತಂದು ಸೊ ಐಕೆ ನೀರು ಮೈತದು ಆಯ್ನ ಬುದ್ಲೇರ ದೀಪೆ ಆಯ್ದು ಬುಕ್ಕ ಬೊಲ್ಪುಗು ಆಯ್ನೊಂಜಿ ಕುಂಟುಡು ಕಟ್ಟ ದೀಪೆ ಅಂಚದು ಅವು ಕತ್ತಲಣಗ ಮೊಳಕೆ ಬತ್ತದಿಪ್ಪುಂಡು. ಸೊ ಐನ ಕಡೆದು ಮಾಜಾದ ಮಣ್ಣಿ ಮಂತು ಕೊರ್ಪೆ. ಸೊ ಈ ಪ್ರೊಸೀಜರ್ ನಾನು ಫಾಲೋ ಮಂತೊಂದುಲ್ಲೆ. ಸೊ ಐನೇ ಈ ವಿಡಿಯೋಡ್ ನಿಕ್ಲಿಗೆ ಶೇರ್ ಮಂತೊಂದುಲ್ಲೆ. ಸೊ ನಿಕ್ಲಿಗೆ ತೂವೊಲಿ ಎಲ್ಲೆಲ್ಲೆಡು ಗೊತ್ತಾಪುನ ಸಂಡೆ ಮೊಳಕೆ ಬತ್ತದುಂಡು. ಸೊ ಇತ್ತೈನ ಕಡೆಯರುಂಡು ಕಡೆದು ಆಯ್ತಾ ಪೇಡ್ದು ಎತ್ತದು ಏನು ಮಾಜದು ಮತ್ತು ಕತ್ತಲದ ಮಣ್ಣಿನ ರೆಡಿ ಮಾಡ್ತಂದ್ರೆ ಒಂದು ಈತ್ ಮಂದಡ ವರಿಪುಜಿ. ಸೊ ಒಂಚೂರು ನೀರು ಕುಟ್ಟದು ತೆಲ್ಪ್ ಮಂತೊಂಡು ನೀರು ಕುಟ್ಟಂದೆ ಪೀತಾಂಬರಿ ದಕ್ಲ ಜಾಗ್ರಿ ಪೌಡರ್ ಎಣ್ಣೆ ಯೂಸ್ ಮಾಡ್ಕೊಂಡೆ ಮಣ್ಣಿಗೆ ಮಾಡ್ತಿಕ್ಲ ಎಣ್ಣೆ ಯೂಸ್ ಮಾಡ್ಕೊಂಡು ಏತ್ ಬೋರ್ಡ್ ಅದು ಪಾಡೋನೊಳ್ಳಿ ಇಟ್ಟು ಒಂದು ಚಿಟಿಕಿದಾತು ಪೆಪ್ಪರ್ ಪೌಡರ್ ಯೂಸ್ ಮಾಡ್ತೊಂದುಲ್ಲೆ. ಬೋಡು ಅದು 1/4 ಗಂಟೆ ಅಂಡ್ಲ ಬೋಡು నేను ಮಾಜಾರೆ ಒಂಚೂರು ದಪ್ಪ ದಪ್ಪ ಮಿನಿ ಗಂಟು ತಲೆಗೆ ತಿಕ್ಕಣ ನೀರು ಆ್ಯಡ್ ಮಾಡ್ತು ನೋಡು ಫ್ರೆಂಡ್ಸ್. ತಲೆ ಗಂಟು ತಲೆಕೊಂಡು ಸಿಂಚ ಬಣ್ಣಾಗ ಒಂಚೂರು ನೀರು ಆ್ಯಡ್ ಅಂತಂದೆ ಮತ್ತೆ ಇದು ರೆಡಿ ಆತಂಡೆ. bahasa apa nih?